ಸೂರಬೀರರು ನಮ ಸೂರಬೀರರು ತಂಕ ಪಿಚ್ಚೆ ಕಲ್ಪು ನಲ್ಸಿ ನಾಡ ಬೀರರು ಸೂರಬೀರರು ನಮ ಸೂರಬೀರರು ತಂಕ ಪಿಚ್ಚೆ ಕಲ್ಪು ನಲ್ಸಿ ನಾಡ ಸೂರರು ತಂಕ ಪಿಚ್ಚೆ ಕಲ್ಪು ನಲ್ಸಿ ನಾಡ ಸೂರರು. பேரு பஜிலு பண்ணங்காயி திந்து புளையிரு பேரு பஜிலு பண்ணங்காயு பேரு பஜிலு பண்ணங்காயி திந்து புளையிரு ஆ பேரு பஜிலு பண்ணங்காயி திந்து புளையிரு ஊரு கொஞ்சி சொத்துலாப்பி அங்க சூரரு ஊரு கொஞ்சி சொத்துலாப்பி அங்க சூரரு பேரு பஜிலு பண்ணங்காயி திந்து புளையிரு ஊரு கொஞ்சி சொத்துலாப்பி அங்க சூரரு சுரபீரரு நம சுரபீரரு தங்கோ பிச்சை கல்புணல் நாட சூரரு சுரபீரரு நம சுரபீரரு தங்க பிச்சை கல்புணல் நாட சூரரு நம சுரபீரரு நம்ம நாட சூரரு. ಗುರುಕುಳೆ ಕುಳೆ ಕುಲೆ ನಿನ್ನ ಅಮ್ಮಿ. ಗುರುಕುಳೆ. ಗುರುಕುಲೆ. ಕೈ ಮುಗಿತೋಣ. ಹಾ. ಗುರುಕುಳೆ. ದಾನೆ? ಒಂದನೇ ಮಲ್ತೋಣ. ಈ ಐನ್ ಒಂಜೇ ಸರ್ತಿ ಪಂಡ ಯಾವ ಮಾರೆ, ಈ ಗಡಿ ಗಡಿ ಬಣ್ಣಗೆ ಎಂಕೆ ಅನುಮಾನ ಆಪುಣು ಯಾನೊಲ್ಲ ಕುಲೆತ್ತಲೆಕ ಮಿನ್ ತೋಜೋಣ ಮಾರೆ. ಗುರ್ಜಿ. ಏತೆತ್ತ ಏತೆತ್ತ? ಎಂಚಿನ? ಈ ಬಣ್ಣವು. ಓ. ಓ. ಗುರ್ಜಿ. ಗುರ್ಜಿ ಗುರ್ಜಿ ಅತ್ತು ಅವ. ಈ ತೋರ್ಸೊಳ್ಳಿ ಪನೇರ ಗೊತ್ತು ಜಾಗಿ. ಹಾ. ಗುರ್ಜಿ ಅವು. ಹಾ, ಯಾವ ಯಾವ? ಗುರುಕುಳೆ. ಯಾವ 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 ಪುಣ್ಯಾತ್ಮ ಯಾವ ಆಯನ ಸರಿ ಮಲ್ಪರೆ ಈ ಬೃಹಸ್ಪತಿನ ಮಗ್ಗೆ ಅತ್ತ. ಹಾಗೆ ಆತ. ಮೇರಿ ಬೃಹಸ್ಪತಿ. ಪಾತೆರಗ ಬನ್ಯ. ಇದಕ್ಕೆ ನಿಘಂಟಿಚ್ಚಿ ಅದು ಗೊತ್ತಿಜ್ಜಿ. ಎಂಕು ಗೊತ್ತುಂಡು. ಅರೆ ಸಾರ ಗೊತ್ತುಂಡು. ಹಾ, ಎಂಕು ಗೊತ್ತಿತ್ತು ನಾನು ಪೂರ ನಿಖಲ್ಡ ಪನ್ನೊಂದು. ಆರು ಆರು ಗೊತ್ತಿದ್ರೆ ಪುರ ಫಾಣಿರ ಬಂಡ ಖಾತೆ ಕೈಲಾಸ ಅವು. ಅತ ಗುರುಕುಳೆ. ದಾನೆ? ಎಂಗ್ಲ ಗೊಬ್ಬದ ಇತ್ತ. ಓಲು? ಹಾ, ಅಲ್ಪ ತೋಟೋಡು. ಹಾ. ಗೊಬ್ಬುನ ನಿನ್ನಂಜಿ ಗೊಬ್ಬುನ ಪ್ರಯಾಣ ಮಾರ ಆಯ್ತಾ? ಗುರುಕುಲೆ ಆ ವಿಷಯ ಎಂಚಿನ ಹೋಗ್ತೀನಿ. ಸರಿ ಆಪನ ಪ್ರಾಯಗ ಮದಿಮೆ ಆತುಂಡ ನಿನ್ನತ್ತು ಮಲ್ಲ ಮಜೆ ಆತು ಮಾರ. ನಾನು ಗೊಬ್ಬದಿತ್ತು ಈ ಗೊಬ್ಬ. ಅವೇ ಈ ಗೊಬ್ಬುದೆ ಬಾಕಿ ಆತ. ಅದು ತತ್ತು ಗುರುಕುಲೆ. ಹಾ. ಎಂಕ್ಲಿ ದಿನೋಲ ಬಣ್ಣಂಗಾಯಿ ಬಜ್ಜಿಲು ಪುರ ತಿನ್ನೆರಜ್ಜ. ಅಂದು. ಐಕೆ ಬಣ್ಣಂಗಾಯಿ ತೊಂದ್ರೆ ತೋಟ ಹೋಯ. ಹಾ. ತೋಟ ಹೋಗೋಣ ಅಲ್ಪ ಮಂಗೇರ್. ಹಾ. ಈರ್ನ ಮಂಗೇರ್ ಬರ್ತದೆ ಸುರುಕೆ ಬಣ್ಣಂಗಾಯಿ ದೆತ್ತಬಾರ್ದ. ಹಾ, ಹಾ. ಅಂಚ ಬೊಕದ ದಾಲ್ಪುಣು ಐನಿ ಪೆಜ್ಜಿದ ಬಾಡಿಯ ಪುರ್ಸೋತಿತ್ರತ ಬೊಬ್ಬಿರ ಸುರು ಮಲ್ತ. ಬಾಬರೇ ಅತ್ತೊತ್ತು ನೀರು ಸುಯ್ಯ ಬಂದು ಲೆತ್ತಾರೆ. ಬತ್ತ. ಸುಯ್ಯ ಅಂದ್ ಲೆತ್ತಾರೆ. ಸುಯ್ಯ ಅಂದ್ಲೆ ಪುನಃ. ಸೀ. ಆರು ಲೆಪ್ಪುಲೆಂಚ ಸುಯ್ಯ? ಎಚ್ಚರ ಸುಯ್ಯ. ಒಕ್ಕಂಚ. ಆರು ನಮ್ಮ ಏರು. ಏರು. ನಮ್ಮ ಸೀಸೇರು. ಸೀಸೇರು. ಸೀಸೇರತ್ಯ ಶಿಷ್ಯರು. ಶಿಷ್ಯರು. ಹಾ. ದಾನೆ ಮಗ ಜೀವನಡು ಗೊಬ್ಬೊಂದೇ ಇಪ್ಪುನ. ಗೊಬ್ಬುನೆತ್ತು ಗುರುಕುಲೆ. ದಾನೆ ದುಂಬ ಪೋಪುಣ ಮಿನಿ ಆತಾನೆ ಇಜ್ಜ ನಿಕಲ. ಆ ತಿಂದಿನ ಬಣ್ಣಂಗಾಯಿ ಮತ್ತ ಕರವಚ್ಚ. ಕರ- ಐಕ್ ಗೊಬ್ಬಿ ನಂಚೂರು. ಬೊಕ ಎಂಕುಲು ಒಂದು ಅತ್ತ ಬೊಕ ಗೋದೆ ಎಂಕುಲು. ಕಲ್ಪುನತ್ತ? ಗೋದೆ. ಗೋದೆ. ಒಂಜಿ ಚೂರು ಮಾಸ ಇಜ್ಜಿ. ಏಯ್. ತುಕ ತಿರ್ಗಮ್ಮ ತಿರ್ಗರು. ಅವೆ ಆ ಒಂಜಿ ಜೀವನ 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 ಪೆರನ ಉಂದಾಂಡ ಜೀವ. ಸುಲ. ಕಾಕಾಜಿ ಬಜಿಲ್ ಬಣ್ಣಂಗಾಯಿ ತಿಂದಿನ ಜೀವ. ಹಾ. ಗುರುಕುಳೆ ಈರ್ಲ ತಿನ್ನೋಡು ಎಲ್ಲ ಕಣೆ ಅವಡು. ನಿನ್ನ ಲೆಕ್ಕ ಅಂಜಿ ನಾವ ಆದಿತ್ತೆ ಹೊರ ಅಂದ. ಹೊರ ಆದಿತ್ತೆ ಇಂಚ. ಒಂದು ಬಜಿಲ್ ಬಣ್ಣಂಗಾಯಿ ಬರ ಬೆರಡುಂಡು. ಅಂದ. ಉಂಡು ಉಂಡು. ತಿಂತ ಉಂಡು. ತಿಂತಾರು ಗುರುಕುಲ ಈರು ತಿಂತಾರು. ಯಾನ್ ತಿಂದನೆ ನೀಯೇ ಪನಿ. ಅಂಚ ತುಲೆ ಸರ್ರ. ಮೂಲ ಗುರಿಯೇರು ಈಯ ಯಾನ. ಬಾಸ್ ಎಜ್ಜೆ. ಈ ಎನ್ನಡ ಪೆದಂ ಪಾತರ ಮಲ್ ಮಾರ್ಲೇರ್ ಲೆಕ್ಕ. ಮಾರ್ಲೇರ್ ಲೆಕ್ಕ. ಒಂಜೇ ಪೆಟ್ಟು ದಿವೆ ಗೊತ್ತುಂದ. ಈರು ಇಪ್ಪುನಗ ಯಾನ್ ಮರ್ಲೇರ್ಲೆಕ್ಕ ಪಾತೆರುವೆನ. ಮೀಸ ತೋಳ. ಹಾ. ಕಟಪ್ಪಾಡಿ ಕಟ್ಟಪ್ಪಿ. ಇಪ್ಪುನಗ ಒರೊರ ಬೋಡಿಗೆ ಬೋಡಿಗೆ. ಪೋಡಿಗೆ ಆಪುಂಡು ಮರ್ಲೇರ್ ಅಂತಿಲೆಕ್ಕ. ಅಂಚ. ಪೋಡಿಗೆ ಆಪುಂಡು. ಯಾವ ಅಂದ್ರಲ್ಲ ಪನ್ಪಿಲ್ಲ ಏನು ಆರನೇ ದುಡ್ಡು. ಓವಿಯಾ. ಅತ್ತೆ ಆಯ್ ಮರಲೇ ಹೇಳ್ಬಿ ನೀರು. ಓ ಎಂಜು ಬೆಟ್ಟು ಬಿಡುವೆ ಗೊತ್ತುಂದ. ಗುರುಕುಲೆ ಕುಲ್ಲೆ ಉರ್ಕುಲೆ. ಹಾ? ಕುಲ್ಲೆ. ಏನಾನ ಈ ಕುಲ್ಲ ಅವನ. ಅಂಚತ್ತು ಈರು ಕುಲ್ಲೋಡು ಈರು ಲಕ್ಕದುಂತೇರೆ ಇಬೋ ಈರೆಗ್ ಉಂತುನ ಬಂಗಾವು. ಅಂದ ಮಗ ಓ ಬಂಗಾವು. ಅತ್ತೆ ಎಂಕ್ಲೆಗ್ ಕಲ್ಪಾಯರ ಬಂಗಾವು. ತಾನೇ ಜೀವನಡು ಉಂದುವೇನಾ ನಿಕಲ್ಲ. ಉಂದುವೇನಾ? ತಿನ್ಪುನ ಉನ್ಪುನ ಜೊಪ್ಪುನ ಲಕ್ಕುನ ಗೊಬ್ಬುನ ಈತನ ಜೀವನ ಪರ್ದೆ ವೈದೆ ಇತ್ತೆ ಖಾಲಿ ತಿನ್ಪುನ ಜೆಪ್ಪುನ ಉನ್ಪುನ ಅಂತ ಪರ್ಪುನಲ ಉಂಡು ಪರ್ಪನ್ ಗೊತ್ತು ನೆಂಕ್ಲೆಗಲ ಏರೇತಿ peer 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 ಪಂಡ ಈರ್ ಪರ್ಪುನ ಉಂತಾದಾರತ್ತ ಇತ್ತೆ ಆಯ್ ಶುರು ಮಲ್ದಿ ಹೋಯ್ನಿ peer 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 ಯಾನ್ ಪೇರ್ ಉಂತದಂದೇರ್ ಏರ್ ಬನ್ನಿ ಉಂತಾದ ಏರ್ ಪನ್ನೆ ಆಯ್ ಬನ್ನಿ ಏರ್ ಆಯ್ ಬನ್ನಿ ಆಯ್ ಬಂತ ಆಯ್ ಬನ್ನಿ ಆಯ್ ಬಂತ ಆಕರಿಜಿ ಆರು ಈ ನಿಕ್ ಗೊತ್ತಾದ್ಲೆಕ ಪರ್ಪೇರ ಓದಲಿಗ್ ಅಲ್ಲ ಎಂತ ಮಾರ್ಲೇರ್ ಲೆಕ್ಕ ಮಾತಾಡ್ತೀವಿ ಆಕರ್ಲೆ ಬೇಜಾರ ಆಪುಣ ಮಾರ್ರೆ ದಸೆ ಬಕ್ಕ ಗುರುಕುಲೆ ಊರವ್ರದವ್ರೇನೆ ಬರ್ರೆ ಉಂಡರತ್ತೆ ಕಾರಣ ಮನೋಲ್ಯಾ ಈರು ಇಡೆಗ್ ಎಂಕ್ಲು ಇಂತ ಉಳಾಯಿಲೆತ್ತಾರತ್ತ ಉಲಾಯಿಲೆಪ್ಪಾರ ನಿಕಲು ಒಂದು ಕುಟುಂಬದ ದೈವಲತ ಎಂಕ್ಲು ಪಿದಾಯ್ತತ್ತ ಗುರುಕುಲೆ ಇಡೆಗ್ ಉಳಾಯಿಲೆತ್ತಾರತ್ತ ಉಳಾಯಿಲೆತ್ತಾರೆ ಐಕ ಬತ್ತೀನಿ ಇರ್ನ ಕಾರ್ಯ ಮಲ್ಲೆ ಕಾರ್ಯ ಮಲ್ಪ ಎನ್ನ ಕಾರ್ಯ ಇನ್ಯತ್ ಮಗ 13ಕ್ಕೆ ಓಲು ಗುರುಕುಲೆ ಓಲು ಇಲ್ಲಲೇನ ನಿಕ್ಕ ಓವು ಮುಟ್ಟಾಪುಂಡು ಉಬಾರ ಉಬಾರ ಗೋಕರ್ಣ ದೂರ ಆಪುಂಡೋಡ ಕಾರ್ಯ ನಿನ್ನ ಅಮ್ಮೇರೆ ನೊಂಜಿ ಮುಕ್ಕೋ ತಿಂತ ಇತ್ತನಕ್ಲೇನ್ ಪುರ ಓಲು ಒಂದು ಗುರುಕುಲೆ ಪೇನ್ ತೋಡ ಪೇನ್ ಕುಜಲ್ ಮಂಗಾಪುಡಿ ರೇ ಏನ ಅವು ಪೆಟ್ಟದಕ್ಲ ಮಂಡ್ಯಪುರ ಅಂಚೇನೆ ಅಂದ ಆಯ್ ನಂಜಿ ಇಟ್ಟು ಪಣ್ ಪುನೀರೇನು ಈರ್ ಮಸನ ಕಾಪುನ ಈಗ ಈರ್ನ ಕುಜಲ್ ತುದು ಬನ್ ಏರಿಯ ಮಸನ ಕಾಪುನ ಈ ಕೋಡೆ ಬನ್ನಿ ಅರೆನ್ ತುಲ ಮಸನ ಕಾಪುನ ಬೊಕ್ಕ ಎಂಜಿನ ಒಂದು ಸತ್ಯಹರಿಶ್ಚಂದ್ರದ ವೀರಬಾವು ಅಂದೆ ಈರು ಮಲ್ಪಾರ ಈರು ಇಲ್ಲ ಮಲ್ಪಾರ ಅಂಬೆಗಾಯ್ತು ದೀಪ ಮಗ್ಗ ಗುರುಕುಲೆ ಏ ಎದುರು ಪೆಟ್ಟಾದನೆ ಮಂಡೆಮಿನಿ ಪೆಟ್ಟಾದನೆ ಏರಿ ಅದು ಕೂಜಲ್ ದೆಪ್ಪಾಯರುಂಟ ದೆಪ್ಪಾರತ್ತು ದಾನೆ ಎಂದಾಯ ಕುಜಲ್ ಬುಡ್ತುನು ನಿಖಲೊಂಜಿ ಮಲ್ಲ ಪೆಟ್ಟದಕ್ಲು ಆವಡು ಮಗ ಅದೇ ಮುಟ್ಟ ಕುಜಲ್ ದೆಪ್ಪಾವಾಯ ಪನ್ಪಡಂಚಿ ಸಪತ ದಾಯ್ ಯಾನು ಕಲ್ಪವನ ಬಣ್ಣ ಅಂಚ ಜೋಕುಲು ತಯಾರಾವಡು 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 ಇಂಚೆನೆ ಅಂಡ ಸಯ್ಯರ ಆಪೈ ತಯಾರಾವಡು ತಯಾರಾವಡು ಹಾ ಒಂದು ಪೆಟ್ಟುಪುರ ಕಲ್ದಾರತ ಪೆಟ್ಟುಕಲ್ದ ಅಂಕುಲು ನಿಕ್ಕ ಆಲೀಡ ಪಂಡ ಗೊತ್ತುಂಡ ಆಲಿ ಗೊತ್ತುಂಡು ಏರಿ ಇಸ್ಮಾಯಿಲ್ ಆಲೀಡ ಪಂಡ ಪುರ ಕುಸ್ತಿದ ಪೆಟ್ಟಲ ಮಾರ ಆಲೀಡ ಪ್ರತ್ಯಾಲೀಡ ಅಂಚ ಪುರ ಬರ್ಪುಂಡು ಯಾನು ಓ ಮಲ್ಪಡು ಪ್ರತ್ಯಾಲೀಡನ ಆಲೀಡನ ಆಲೀಡ ಹಾಲುಡ ಪ್ರತಿ ಹಾಲುಡ ಗೊತ್ತಿ ವಾ ಹಾಲುಡಿಲ್ಲ ಗೊತ್ತಿದೆ ಆಲೀಡ ಪೆಟ್ಟದ ಪುದಾರ್ಲು ತಕ ಮಲ್ಪು ಆಲೀಡ ಮಲ್ಪು ಆಲೀಡ ಆಲೀಡ ಅಲ್ಲಿ ಎಂಚ ಮಲ್ಪುನು ಇರೇ ಗೊತ್ತಿಲ್ಲ ಇರೇ ಗೊತ್ತಿಲ್ಲ ಈ ಮಲ್ತು ತೋಜಾವು ಅದು ಇರೇ ಗೊತ್ತಿಲ್ಲ ಈತ ಸಮಯ ಮೂಲ ಕಲ್ತನೆ ಅಂಚೆ ಗುರುಕುಲೆ ಎಂಕ್ಲಿತ್ತ ಕಲ್ಪನತೆ ಈರ್ ಮಲ್ತರೆ ತೋಜಾಡು ಅವು ಈರ್ನ ಸರ್ರ ಪುರಂಡತೆ ಈರ್ ಇಂಚಿನ ಮಲ್ತಲ ಪೊರ್ಲು ಕೊಂಡಾಡವಿ ಒಂಜಿ ಬೀತಿ ಕೊಂಡಾಡವಿ ಕೊಂಡಾಡ ಹಂಗಿದಾನೆ ವರ್ಷ ಖರ್ಚು ಕಮ್ಮಿ ಇರಗ್ ಓ ಮರ್ಲ ಇರಗ್ ಅರೆ ಅಂಗಿ ಬಾಡು ಅಂಗಿ ಬಾಡು ನೆಂಚ ಅರೆಗ ಅಪ್ಪನ ಅಂಗಿ ಉಂಡವಳು ಓ ಅಂಚನಾ ನನ್ನ ಲಲಿತ ಕಲಾಟ್ ಬೇತನೆ ಫನೋಡು ಓಲ್ ಫನೋಡು ಲಲಿತ ಕಲಾಟ್ ಯಾವ್ದಕ್ಕೆ ಅರೆ ಪೊಲ್ಯರೆ ಲಲಿತ ಕಲಾಟ್ ಎಂಜಿನುಂಡು ಅತಿ ಈರೆ ನಮ್ಮ ಎನ್ನ ಅಂಗಿ ಲಲಿತ ಮೂಲು ಗುರುಮಠಟ್ಟು ಎಂಕ ಅಂಗಿ ಪಾಡ್ಯರ ಲಲಿತ ಕಲ ತಕ್ಕಲ್ಡ ಎನ್ನ ಮಾರ್ನೆ ಮಾರ್ನೆ ಬಕ್ಕಂಚಿನ ಆಕೆರೆಜ್ಜಿ ಕೆರ್ವೆ ಮಗ ನಿನ್ನ ಅಮ್ಮೆಲ ಕೇಂದ್ರ ಬರೈ ಆಜನೆಂತ ಪೋತುಂಡು ಎಂಜಿನೆ ಓ ಬಂಜಿ ಮುಟ್ಟುನ ದಾನೆ ಅಪ್ಪನು ದಾನೆ ಅಪ್ಪನು ಬಲ ಎದುರು ಬಲ ನೆಟ್ಟ ಬರೋಡಿ ಆಕಿ ನಾವು ಬರೋಡು ಆಕಿ ನಾವು ಗೊತ್ತಾವಡು ಈ ನಾಜುಂಡು ಆಕೋಚಿ ಆಕೋಚಿ ಆಕರೆ ಬಲ್ಲಿ ಅಂತೀರಿ ಓ ಗುರುಕುಲೆ ದಾನೆ ಈರೆನ್ ಇಂಚ ತುನ್ನ ಕೊಂಚ ವ್ಯತ್ಯಾಸ ತೋಜುನೆ ಈರೆನ್ ತಿರ್ಗು ತುನ್ನ ಒಂಜೇ ಕೊಲ್ಲರಿ ಅಂದ ಐನಿ ಈ ಈ ಪನ್ಪುಂಡ ಅಂಚದ ಗುರುಕುಲೆ ಸರ್ವನಂಚ ಮಲ್ತುದಿ ತರತ ದಾಯ ಪಣ್ಣ ಅಂಚ ನರಮ್ಮನೆಯನ ಜೀವನವನ್ನ ಅಂಚ ಮಗ ತಿಂದದ ಅಲ್ಪ ಅಲ್ಪ ಚರ್ಬಿ ಲಕ್ಕವನತ್ತು ಜೀವ ಒಂಜೇ ಲೆಕ್ಕ ಬೋಡು ಪೊಕ್ಕಡೆತ್ತಂಬೆ ಕಾಂಡ ಲಕ್ಕದ ದೆರ್ಪೆ ದೆರ್ಪೆ ಕಲ್ಲ ಇಚ್ಚೆ ದೆರ್ಪು ನೀರು ಈರ್ ಇಂಚಿನ ದೆರ್ಪುನು ದಿನ್ನೋದೇನು ದೆರ್ಪೆ ದೆರ್ಪೆ ಅಮ್ಮ ಬೊಕ್ಕ ಪೂರ ಅರ್ಧದ ಪಾತ್ರ ದೆಕ್ಕದು ಪೂರ ಕೋರಿ ಪಾತ್ರ ದಕ್ಕುನ ಪಾತ್ರ ದಕ್ಕುನ ತೂತಾನಾಯಿ ಪಾತ್ರೆ ದಕ್ಕಣ ತೂತಾನ, ಪಾತ್ರೆ ದಕ್ಕಣ ತೂತಾನ. ಅತ ಆಯಿ ದೇರ್ಪರ್ ದಿನ್ನೊಂದು. ಎಂಜ ಪಾತ್ರೆ ದಕ್ಕಣ ತೂತಾನ? ಯಾನು ವರ ಅಪೂರ್ಪ ವರ ಕುಂಟಾರ್ದ ದಿಪ್ಪೆ ಪಾತ್ರೆ ದಕ್ಕಣ ತೂತಾನ? ತೂತಾನೆ ತೂತ. ಪೊಕ್ಕಡೆ ಪಕ್ಕಡೆ ಬಂಡ ಜಾಗ್ರತೆ. ದಾನ ನೀನು ಯಾರೇನು ಆತ ಇಲ್ಲಾನ್ ಗುಂಡಾನ ಯಾರು? ತಾನೆ. ಅರ್ ಗುರುಕುಲತ. ಹಾ. ಅರ್ಧಿಯರ ಬಂದ್ ಕಣ್ ಫನೋಡ. ಈ ಬಂದ್ಬಿಡಿ. ಆಡ್ ಗುರುಕುಲ. ಕಾಕರಜ್ಜಿ. ಕುಲೆ ತುಗ ಏಲ್ ಬಗಳು ಹಿಮಲ್ ಬಗಳು ಕುಲಕ್ ಕುಲ್ ಲಕ್. ಲಕ್ ಲಕ್ ಲಕ್. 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 ಲಕ್ ಕುಲ್. ಕುಲ್ ಹೊರನೆ ಲಕ್ಕರೆಜ್ಜಿ. ಕೊಲ. ಅವನ ಹಂತ ಹಂತೋಡು ಲಕ್ಕೊಡು ಲಕ್. ಲಕ್ ಲಕ್. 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 ಯಾನು ಪಂಡ್ರೆ ಉಳ್ಳೆ ತಮ್ಮಳು ಮುಳು ಯಾನುಳ್ಳೆ ಲಕ್. ಲಕ್ ಲಕ್. ಲಕ್ ಬುಕ ಒಣಸ್ಮಂತಾನೆ. ಹೆಚ್ಚಾನೆ ಗುರುಕುಲ ಅಂದಿತ್ತೇನೆ ತಾ ನಮ್ಮ ದೆತ್ತ ಅಂದಿತ್ತೇನೆ ಅಂಚ ಇನ್ನು ಮುಗಿತ್ತು ಬರ್ತೇನೆ. ಹೋಯ್ತಾ? ಓ ಎಂಚೇನ? ಹಾ. ಏತು? ಹಾ, ಈ ಉಂಟಲ್ಲ ಲಕ್. ಇರ್ನ ಮೊರಂಪು పోతును ఎన్న ಬಚ್ಚಾది. ಹಾ ತುಕ ನಿಖಲ್ ನಿಖಲ್ ಒಂಜಿ ಕಾದೊಲ್ನೆ ತುಕ ಎಂಕ ಒಂಜಿ ಅವು ಒಂಜಿ ತೂವೊಡು ಉಂದುಂಡು ತುಕ. ಆಯ್ ಸೋಪಣೆ. ಏ. ಎನ್ನಡ ಅಬ್ಜಾಗ್. ಒವ್ವೇ ಒಂಜಿ ಕಾರು ಕೊಂಚ ಬಾಲ್ಲ ಕಟ್ಲಿ. ದೈ. ಕಾದ್ಯರ. ಕಟ್ಟೋಡ. ಕಟ್ಟಡ? ಕಟ್ಟಡ? ಕಾದಿ. ಕುಸ್ತಿ ಮಲ್ಪುಲೇಂದು ಆಂಡ ಒಂಜಿ ಮರ್ಮ ಜಾಗೆಗ್ ದಾಲ ಮಲ್ತೊಂಡ್ರ ಹಾಕೊಂಡ್ರ ಪೂರ ಬಜ್ಜಿ ಗೊತ್ತಾಡತ್ತ. ಮರ್ಮ ಜಾಗೆ ಬಂದ ಹೋವು ಒಂಜಿ ಅಲ್ಲೇ. ಹಾ ಬೊಕ್ಕ ಕೆನ್ನಿ ಇಡೆ ಪೂರ ಆಕರೆಜ್ಜಿ ಗೊತ್ತಾಡತ್ತ. ಒರಿಯ ಕೊರಿ ಜಾಗೃತ. ಈತ ಈರ್ನ ಓಟಿಗೆ ಹಾಕೊಳ್ಳಿ. ಓಡೆಗ ಹಾಕು ಬಾ. ತಿನ್ನು ಮಗ. ಓಡೆಗ ಹಾಕು ಬಾ, ಓಡೆಗ ಹಾಕು ಬಾ. ಆ? ಯಾನ್ ಓಟೆ ಗುರುಕುಲೆ. ಹಾಕು ಬಾ. ಯಾನಕ್ಕೆ ಅಂತತ್ತಿತೆ ಈರ್ನ ಮುಂದು ತೋಜಾರತ್ತ. ಹಾ. ಬುಂಡ ಓಟಿಗೆ ಹಾಕೊಳ್ಳಿ. ಈ ಓಡೆಗ ಹಾಕುವ. ಅಂಚ ತಿತ್ತಾನಾಗ ಹಾಕುಡ. ಏನ್ ಜೆತ್ತಿಪ್ಪ ಆಯ್ತಾ ರಟ್ಟನ್ನು ಕಣಕ್ಕೊಣತ್ ಮಂಡಿಗೆ ಹಾಕ್ಲಿ ಮುಗ್ಗಿನತ್ತ. ಈ ಪನ್ಲೆ ಏನದ? ಮರ್ಲೇರ್ಲೆಕ್ಕ ಮೀಸತುಲೆ ಕಟ್ಟಪ್ಪೆ ಗೊತ್ತಾಗತ್ತ. ಏರಿಯಾಗ ಕಟ್ಟಾಪಿ. ಇರಗ ಅವಿನೀರ್ ಕೊಡ್ತೀನಿ ದುಂಬು. ಅದೇ. ಸೂರಬೀರಿರು ನಮ ಸೂರಬೀರಿರೋ ತಂಕ ಬಿಚ್ಚಿ ಕಲ್ಪುನಲ್ಜಿ ನಾಡ ಬೀರಿರು ಸೂರಬೀರಿರು ಸೂರಬೀರಿರು. ಸತ್ಯ ಪತ್ತಿ ಏರವರ್ ಬಲ ಬಲ್ಲ ಮಗ್ಗ ಬಲ ಬಲ ಏ ಏರಿ. ಏರಿ. ಏರಿ ಏರ್ಲ ಬರ ಏರ್ಲ ಬರಡೆ ಇವಲ. ಮರ್ಲೆ. ಬಲ ಬಲ. ಅಜ್ಜರು. ಅಡ್ಡರು ಹಾ ಅಡ್ಡ ಬರ್ಲೆ ಅಡ್ಡ ಬರ್ಲಿ ಅಡ್ಡ ಬರ್ಲೆ. ಅದೇ. ಹಾ ಲಕ್. ಅಜೇರ್ ಅಜೇರ್ಲ ಉಡ್ಡರ ಬರ್ತೀನ. ಅಜ್ಜರು. ಅಜೇರ್. ಅಜ್ಜರಿ ಪರಿಯರ. ಹಾ? ಪರಿಯರ. ಐದು ಜಾರ್ ಬಣ್ಣ ಬರ್ದು ಹೋಯ್ತು.